ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ಬುಧವಾರ ಕಾಂಡೆ ಒಂದು ಪತ್ತೊಂಜಿ ಕಾಲ ಆತುಂಡು ಕಾಂಡೆನೆ 16 ಗಂಟೆ ಮುಟ್ಟ ಕಾಂಡೆ. ಬಟ್ ಯಾನ್ ಒಂಜಿ 10:30 ಅಂದು ಎನ್ನೆ ಬಟ್ ತೂಲೆಗೆ ಟೈಮ್ ಒರೊರ ಸ್ಲೋಲಿ ಪೋಪುಂಡು. ನಮ್ಮ ಏತು ಬೇಲೆ ಮಂತುಂಡಲ್ಲ ಗಂಟೆ ಪಾಸ್ ಆರೇನೆ ಇಜ್ಜಿ ಒರೊರ ಒಂಚೂರು 5 ನಿಮಿಷ ಪೋದು ಬತ್ತುಂಡಲ್ಲ 1 ಅವರ್ ಆದುಪುಂಡು ಅಂಚೈತೆ 10:30 ಗಂಟೆ ಆಯ್ತು ನಾನು ಯಾನ್ ಎನ್ನದೆ. ಬಟ್ 11 ಕಾಲ ಆತುಂಡು ಗಂಟೆ ನಾನು ಗೊತ್ತೇ ಆಪುಜಿ. ನಾನು ಮೋಸ್ಟ್ಲಿ ಇನ್ನಿತ್ತ ದಿನ ಟೈಮ್ ಬೇಗ ಬೇಗ ಬಲ್ಪುನ ದಿನ ನಾನು ಒಂಚೂರು ಬೇಗ ಬೇಗ ಕೆಲಸ ಮಲ್ಪುಡು ತುಲೆಕ್ ಅಲ್ಪ ಪೂರ ಒಂದು ಪಾಡ್ದಿತ್ತಾತೆ ಕುಂಟು ಮುರ ತನಿಷ್ನ ಬರ್ಡೇಗೆ ಶನಿವಾರ ಪಾಡ್ದಿನ ಕುಂಟಿನಿ ಬುಧವಾರ ಇನ್ನಿದು ಎತ್ತೀನಿ ನಾನು ಎಂಕ ದೆಪ್ಪರೇನೆ ಮನಸ್ಸಿಜ್ಜ ಒಂಜಿ ಥರ ಶೋಕ್ ತೋಜೊಂದಿತ್ತು ನಂಚೆನೈತೆ ಒಂಜಿ ಇಲ್ಲಾಗೊಂಜಿ ಡಿಫ್ರೆಂಟ್ ಲುಕ್ ಬತ್ತಂಡ ಆ ಡಿಫ್ರೆಂಟ್ ಲುಕ್ಕುಂಡು ರಪ್ಪದೆತ್ತದು ಬುಡರೆ ಮನಸ್ಸಾಪುಜಿ ಅಂಚ ಫೈನಲಿ ಇನಿ ಪೂರ ಒಯ್ತು ಪಾಡಿಯ ಕುಂಟು ಅಲ್ಪ ಪೂರ ಫೋಲ್ಡ್ ಮಂತ್ ದೀತೆ ಆ ಕಾರ್ನರ್ದ ಟೇಬಲ್ ಪೂರ ಫೋಲ್ಡ್ ಮಂತ್ ದೀತೆ ಅವೆಂದೆತ್ತಿ ಪುನಃ ಜವಾದ್ ಬಾರಿ ನನ್ನ ಹಸ್ಬೆಂಡ್ ಯಾನ್ ಓಲಾ ದೀಪುನ ಅರೆಗೋ ತಿಕ್ಕರೇಜಿ ಸೊ ಅಂಚ ಅದು ಕನ್ಫ್ಯೂಷನೇ ಬುರ್ಚಿ ಅಂದ ಅಲ್ಪ ಫೋಲ್ಡ್ ಮಂತ್ ದೀತೆ ಆರು ನನ್ನ ಕತ್ತಲೆಗೆ ಬರ್ಪೇರತ್ತೆ ಅಪ್ಪಗಪ್ಪ ಅಂತ ಅವೆಂದೆದ್ದಿಲ್ಲ ಅಂದು ಅವು ಆರ್ದೆತ್ತು ದೀಪೇರು ಕಲರ್ ಕುಂಟುಂಡು ಲೈಕ್ ಗ್ರೀನ್ ವೈಟ್ ಆರೆಂಜ್ ಎಲ್ಲೋ ಅಂಚ ಪೂರ ದಾಯ್ಪಂಡ ಇಲ್ಲಡೆ ಕೆಲವೊಂಜಿ ಫಂಕ್ಷನ್ ಆನಾಗ ನಮ್ಮನೆ ಒಂಚೂರು ಸಿಂಪಲಾಗಿ ಡೆಕೋರೇಷನ್ ಮಲ್ತುಂಡ ಗೆಟ್ ಟುಗೆದರ್ ಪೂರ ಇತ್ತುಂಡ ಒಂಜಿ ಥರ ಶೋಕ್ ತೋಜುನತೆ. ಸೊ ಐಗೋಸ್ಕರ ಅಂಚಿನ ಕೆಲವೊಂಜಿ ಕಲರ್ ಕುಂಟು ಕನತದ್ದು ದೀತೀನಿ ಇಲ್ಲೋಡು. ಸೊ ಅಂಚ ಬೆಲೂನ್ಸ್ ಉಂಡು ಬೆಲೂನ್ಸು ಎನ್ನ ಮಗೆ ದಿನಾಲ ಬೆಲೂನ್ ಒಂಜಿ ಕಟ್ಟದು ಭಾರೀ ಕಷ್ಟ. ದಿನ ಐಗೆ ಫ್ರೀ ಟೈಮ್ ಉಪ್ಪುನಾಗ ಶಾಲೆಡ್ದು ಬತ್ತದು ಓದೋದು ಪೂರ ಆಯ್ಬೇಕು ಅಮ್ಮಗೆ ಗೊಬ್ಬುಗ ಅನ್ಪನೊಂದುಪ್ಪೆ ಬೆಲೂನು ಪಾಸ್ ಮಲ್ಪುನ್ ಬಾಲ್ ಪಾಸ್ ಮಲ್ತಿಲ್ಲೆಕ್ಕ ಅಂಚ ಆಗಿತ್ತೆ ಒಂಜೊಂಜಿ ಆಯ್ ಗೊಬ್ಬುದು ಪುಡತಿ ಬೊಕ್ಕ ಆ ಸ್ಟ್ಯಾಂಡನ್ನು ದೆತ್ತದು ಇವಡು. ಸೊ ಅವು ಸ್ಟ್ಯಾಂಡ್ ಈ ಸಲ ತನಿಷ್ನ ಬರ್ಡೇಗೆ ಒಂದು ಪರ್ಚೇಸ್ ಮಲ್ತಿನ ಒಂಜಿ ಸ್ಟ್ಯಾಂಡಿಗೆ ಉಂಡತೆ ಐಟ್ ಸುಮಾರು ಬೆಲೂನ್ಸ್ ಬರ್ಪುಂಡು ಒಂಜಿ ಐಟ್ ಒಂಜಿ 15 ಮೂಟ ಬೆಲೂನ್ಸ್ ದೀವೊಲಿಯಾ ಅಂದ್ ಅವು ಸ್ಟ್ಯಾಂಡ್ ನಮ್ಮ ಕೇಪಲ್ಲ ಯೂಸ್ ಮನ್ಪೊಲಿ ಬರ್ಡೇ ಅಥವಾ ದಂಡಲ ಒಂಚಿದಲ್ಲ ಇತ್ತುಂಡ ಸಿಂಪಲ್ ಅದು ಆಯ್ಕೆ ಬೆಲೂನ್ಸ್ ಪಾಡ್ದದಿಂದ ಶೋಕ್ ತೋಜುಂಡು 450 ಒಂಜಿ ಸ್ಟ್ಯಾಂಡಿಗೆ ಐಡ್ದಿಲ್ಲ ಕಿನ್ನಿ ಅದ ಇತ್ತು ಒಂಜಿ ಎಲ್ಲಿ ಅದ ಐಕ್ 250 ಪಂಡೇರು ಅವು ಮಸ್ತ್ ಎಲ್ಲಿ ಆಪುಂಡು ಐಕ್ ದಾದಂಡಲ ಸ್ಟ್ಯಾಂಡ್ ದಿಯೋಡು ಆಪುಂಡು ಐಗೋಸ್ಕರ ಮಲ್ಲ 450 ರೂಪೀಸ್ದ ದೆತ್ತೊಂದಿನಿ ಒಂಜಿ ಶಾಪ್ ಇಟ್ಬೋದು ಡೆಕೋರೇಷನ್ ಬರ್ಡೇದ ಅಥವಾ ಕೆಲವೊಂಜಿ ಡೆಕೋರೇಷನ್ ಐಟಮ್ಸ್ ಡೆಕೋರೇಷನ್ಗೆ ಬೋಡಿತ್ತಿನ ಐಟಮ್ಸ್ ಕೆಲವೊಂಜಿ ಶಾಪ್ ಉಡುಪುನತೆ ಖಾಲಿ ಅಂಚಿನಾನೆ ಅಲ್ಪ ತಿಕ್ಕೊಂಡು ಕಲೆಗೆ ಬೆಲೂನ್ ಸ್ಟ್ಯಾಂಡ್ ಮಿನಿಕೇನುಂಡ ತಿಕ್ಕೊಂಡು ಎಲ್ಲಿ ಉಂಡು ಒಂದು ಮಲ್ಲ ಇಂಕುಲ್ ದೆತ್ತೊನಿ. ಸೊ ನೆಕ್ಸ್ಟ್ ಇಯರ್ ಬರ್ಡೇ ಆಯಿತು. ನೆಕ್ಸ್ಟ್ ಇಯರ್ ಬರ್ಡೇಗೆ ಅವೇನು ಯೂಸ್ ಮಾಡ್ಬೋದು ಬೆಲೂನ್ಸ್ ಕಟ್ಟದಿನ 1 ಟೈಮ್ ಇನ್ವೆಸ್ಟ್ಮೆಂಟ್ 8 ವರ್ಷ ಎಲ್ಲ ಬರ್ಪುನತೆ. ಸೊ ವಿ ಜಸ್ಟ್ ಪರ್ಚೇಸ್ಡ್ ಬೊಕ್ಕ ಸೊ ಏನಿತ್ತ ವೀಡಿಯೋ ಶುರು ಆತುಂಡು ತೂವೊಂದು ಉಪ್ಪುಲೆ ಇನ್ನು ಈ ಬೈಯಾಗ್ಲ ಒಂಜಿ ಫಂಕ್ಷನ್ಗೆ ಪೋಯರ ಉಂಡು ಒಂಜಿ ಮದಿಮೆ ಮಧ್ಯಾಹ್ನ ಕಟೀಲ್ಡ್ ಮದ್ಮೆ ಬೊಕ್ಕ ರಿಸೆಪ್ಷನ್ ಓಲಾ ಉಂಡು ಅಡೆ ಪೋವರೆಗೂ ಉಂಡು. ಸೊ ಪಿದಾಡ್ರೆ ಉಂಡು ಓ ಡ್ರೆಸ್ ಪಾಡುನು ಸಲ್ವರ್ ಪಾಡುನ ದಾದ ಪಾಡುನ ಒಂದು ಥಿಂಕ್ ಮನ್ಪರೆ ಉಂಡು. ಸ್ಯಾರಿ ಅಂತೂ ಇಚ್ಚು ನೋವೇ ಸ್ಯಾರಿ ಪಾಡುನ ಸೀನ್ ಇಜ್ಜಿ ಬಟ್ ಕೆಲವರ ಪನರೆ ಅಪ್ಪುಜಿ ನಮ್ಮ ಮೈಂಡ್ ಸೈಡೆ ತುಟ್ಟದ ನಾನು ಫೀಲ್ ಅದು ಪಾಡ್ರೆಲ್ಲ ಪಾಡುವೆ ನಾನು. ಸೊ ವೀಡಿಯೋ ತಗೋನಪ್ಲೆ ಓಕೆ ಅಂತೂ ಟೈಮ್ ಆಂಡಪ್ಪ ಬಯ್ಯ ಆತುಂಡು ಇತ್ತೆ ಒಂಜಿ ಗಂಟೆ ಅಂದಜಿ 6:45 7 o'clock ದಾದನ ಆತುಂಡು. ಯಾನಂತೂ ಆಲ್ಮೋಸ್ಟ್ ರೆಡಿ ಆತೆ. ನಾನೊಂಜಿ ಹೇರ್ ಸ್ಟೈಲ್ ಮಲ್ಪರೆ ಉಂಡು ನೆಕ್ಲೆಸ್ ದೀದು ಪೂರ ಗಡಿ ರೀಚಪ್ ಮಂತೊಂದುಲ್ಲೆ ಸರಿಯಾದ ಕುಲ್ದುಂಡ ಇಜ್ಜ ಅಂದೊಲ್ಲೆ ಬೂರ್ಣ ಮೀನಿ ಐಗೋಸ್ಕರ ಕನ್ಫರ್ಮ್ ಮಂತೊಂದುಲ್ಲೆ ಗಟ್ಟಿ ಪಾಡ್ದೇನಾ ಇಜ್ಜೆನಾ ಅಂದು ಸೊತ್ತೆ ನಾ ಹೇರ್ ಸ್ಟೈಲ್ ದ ಟೈಮ್ ಹೇರ್ ಸ್ಟೈಲ್ ಎಂಚ ಮಲ್ತೆ ಅಂದಿಲ್ಲ ತೂಲೆ ಸಿಂಪಲ್ ಆಯ್ನ ಹೇರ್ ಸ್ಟೈಲ್ ಬೊಕ್ಕ ಈ ಸಲ್ವರ್ನ ನಿಕ್ಕುಲ್ ಆಲ್ರೆಡಿ ತೂತರು ಓ ವ್ಲಾಗ್ ಪಾಡ್ದಿತ್ತೆ ಗೊತ್ತು ನಾನು ಬಾಲೆ ತೊಟ್ಟಿಲ್ದ ಒಂಜಿ ವ್ಲಾಗ್ ಪಾಡ್ದಿತ್ತೈತೆ ಅಪ್ಪಗೆ ನಾನು ಒಂದುವೇ ಸಲ್ವರ್ ಪಾಡ್ದೀನಿ ಯಾನು ಆ ವ್ಲಾಗುಡೆ ಪಂತೆ ಒಂದು ಸಲ್ವರ್ ಯಾನು ಓಲ್ದೆತ್ತೊನ್ನೆ ಅಂದು ಬಟ್ ನಿಕುಲ್ ಮಿನಿ ಮಿಸ್ ಮಲ್ದಿತ್ತಾಡ ಪಿರವರಪ್ಪನೊಂದುಲೆ ಈ ವ್ಲಾಗ್ ಇಡ್ಲ ಯಾನು ಒಂದು ಸಲ್ವರ್ ದೆತ್ತೊಂದಿನಿ ಮಿಂಟ್ರಾ ಆ್ಯಪ್ಡೆ. ಸೊ ಎನ್ನ ಫೇವ್ರೇಟ್ ಆದ ಪೋತುಂಡು ಇಟ್ಸ್ ಅ ಬ್ಯೂಟಿಫುಲ್ ಸಲ್ವರ್ ಬ್ಯೂಟಿಫುಲ್ ಕಲರ್ ಸಿಂಪಲ್ ಆದುಂಡು ಗ್ರ್ಯಾಂಡ್ ಆದುಲ ಉಂಡು ಬೊಕ್ಕ ಕಲರ್ಲ ಎಡ್ಡೆ ಉಂಡು ಬೊಕ್ಕ ಮೋಸ್ಟ್ ಇಂಪಾರ್ಟೆಂಟ್ ಎಂಕ್ ಕರೆಕ್ಟ್ ಆದ ಫಿಟ್ ಆವೊಂದಿತ್ತುಂಡು. ಯಾನು ಪೂರೆಲ್ಲ ಆಲ್ಟ್ರೇಷನ್ ಮಲ್ಪಾಡು ಬಟ್ ನೇಕ್ದಾಲ್ ಆಲ್ಟ್ರೇಷನ್ದ ನೆಸೆಸಿಟಿನೇ ಇತ್ತಿಜಿ. ಫಸ್ಟ್ ಟೈಮ್ ಮಸ್ತ್ ಫಿಟ್ ಆದಿತ್ತು ಇತ್ತೆ ಸೆಕೆಂಡ್ ಟೈಮ್ ಪಾಡ್ನಾಗ ದಾಯಗ ಒಂಚೂರು ಎಂಕ್ ಲೂಸ್ ಅನ್ ಫೀಲ್ ಆಂಡು ಶೋಲ್ಡರ್ದಲ್ಪ ಪೂರ ಜಾರೊಂದಿತ್ತಿನ ಲೆಕ್ಕ ಫೀಲ್ ಆವೊಂದಿತ್ತು ಎಂಕ್ ವೆಯ್ಟ್ ಲಾಸ್ ಆತೇನ ಅಥವಾ ಈ ಸಲ್ವರೇ ವಾಶ್ ಆಯ್ಬೊಕ್ಕ ಮೇ ಬಿ ಒಂಚೂರು ದಾದಂಡಲ್ಲ ಎಕ್ಸ್ಪ್ಯಾಂಡ್ ಮಿನಿ ಆತನ ಹೆಂಗೆ ಗೊತ್ತುಜಿ ರೀಸನ್ ಗೊತ್ತುಜಿ ಬಟ್ ಒಂಚೂರು ಲೂಸ್ ಆಯ್ಲೆಕ್ಕ ಅಂತೂ ಫೀಲ್ ಆವೊಂದಿತ್ತುಂಡು. ಆ್ಯಂಡ್ ಸ್ಟಿಕ್ಕರ್ ಟ್ರೆಡಿಷ್ನಲ್ ಆದ ಪಿದಾಡ್ನಾಗ ಕಂಪಲ್ಸರಿ ಪಾಡೋಡು ಈಜಿನ ಒಂಜಿ ಥರ ಬೋರಿಂಗ್ ಆದಪ್ಪುಂಡು. ಸೊ ಒಂಚ ಅದು ಸ್ಟಿಕ್ಕರ್ ಪಾಡೋಂದುಲ್ಲೆ ಬೊಕ್ಕ ಇತ್ತೆ ಫಂಕ್ಷನ್ ಇತ್ತೀನಿ ಅಂಬೇಡ್ಕರ್ ಭವನ್ ಆಡು ಪೊಣ್ಣುಲ ಆಣಲ ಬನ್ನಾಗ ಒಂತೆ ಮಸ್ತ್ ಲೇಟ್ ಆಡು ಬಟ್ ಎನಿವೇಸ್ ಎಂಚನ ರಿಸೆಪ್ಷನ್ ಮುಗೀತು ಇಲ್ಲಾಗ ಬತ್ತ.
ಬೊಕ ಒಂದು ನೆಕ್ಸ್ಟ್ ಡೇ ಬರ್ಸ ಬರೋದುಂಡು ತೂಯರ ಏದು ಶೋಕದ ಬರ್ಸ ದೊಂಬೆ ಇಜ್ಜಿ ಖಾಲಿ ಬರ್ಸನೇ ಬರೋದುಂಡು ತಂಪು ತಂಪಾದುಂಡು ಎಂಕಂತೂ ಮಸ್ತ್ ಖುಷಿ ಆವೊಂದುಂಡು ಈ ವೆದರ್ ನಿಕುಲ ಎಂಜಾಯ್ ಮಲ್ತೊಂದುಲ್ಲರ ದಾದ ಪನ್ಪೆರೆಗ್ ಮಳೆಗಾಲಗ್ ವೇಟ್ ಯಾನ್ ಪನ್ಪೆ ಮರಿಯಲ್ಲ ಇಷ್ಟ ಆವೊಂದುಂಡ ಪನ್ಲೆ ಸೊ ಇತ್ತೆ ದಿನ ಮಲ್ಪುನ ಕೆಲಸ ಮಲ್ಪೊಡೆ ಯಾನಂತೂ ಎಂಕಲ್ನ ರೂಮನ್ ಸೆಟ್ ಮಲ್ತೊಂದುಲ್ಲೆ ಸೊ ಇತ್ತೆ ಸೆಟ್ ಮಲ್ಪುನಾಗ ಒಂಜಿ ಎಲ್ಲಿಯ ಕ್ಲೀನಿಂಗ್ ಮೋಟಿವೇಶನ್ ಕೊಡ್ಕ ಅಂದು ಫೀಲ್ ಆಂಡು ಇಲ್ಲ ನಮ್ಮ ಏಪಲ ಕ್ಲೀನ್ ಆದಿ ಓಡ್ಗೆ ದಾಯ್ ಗೊತ್ತುಂಡೆ ಇಲ್ಲು ಕ್ಲೀನ್ ಆದುಪ್ಪುಂಡು ಐಗೋಸ್ಕರ ಕ್ಲೀನ್ ಆದಿ ಓಡು ಅಂಚನೆ ಇಲ್ಲು ಕ್ಲೀನ್ ಆದಿತ್ತುಂಡೆ ಎಂಕಲ್ನ ಸ್ಟ್ರೆಸ್ಲ ಕಡಿಮೆ ಆಪುಂಡು ಗೊತ್ತುಂಡೆ ಬೊಕ್ಕ ಎಂಕುಲ್ ದಿನಾಲ ಅಪಗಪಗನೆ ಕ್ಲೀನ್ ಮಲ್ತುಂಡ ಕ್ಲೀನಿಂಗ್ ಮಸ್ತ್ ಪೊರ್ತು ಕೊರೋಡಂದೇ ಇಜ್ಜಿ ಕಡಿಮೆ ಸಮಯ ದೇತು ನೋಡು ರಪ ಅಪಗದ ಕೆಲಸ ಅಪಗನೆ ಮಲ್ತು ಮುಗ್ಗಿಂಡ ಬೊಕ್ಕ ಈ ಆರ್ಗನೈಸಿಂಗ್ ಡೀಕ್ಲಟರಿಂಗ್ ಅಂತ ಪನ್ಪೆರತೆ ಅವು ಅಭ್ಯಾಸ ಇಜ್ಜಿಂಡ ಅವು ಅಭ್ಯಾಸ ಮಲ್ತೊನ್ಲೆ ದಾಯ್ ಗೊತ್ತುಂಡೆ ಎಂಕುಲು ಉನೇನು ಮಲ್ತುಂಡ ಎಂಕಲ್ನ ಮೆಂಟಲ್ ಹೆಲ್ತ್ ಒಂಜಿ ಥರ ಪಾಸಿಟಿವ್ ಆದ ಎಫೆಕ್ಟ್ ಆಪುಂಡು ಸೊ ಆಲ್ವೇಸ್ ಕೀಪ್ ಕ್ಲೀನಿಂಗ್ ಇತ್ತೆ ತುಲೆ ಎಂಕಲ್ನ ರೂಮ್ ಏತು ಕತ್ತಲೆ ಉಂಡಂತ ತೊಚ್ಪಾವಂದುಲ್ಲೆ ಆನೆ ಪಿದಾಯ್ ಬರ್ಸ ಬೊಕ್ಕ ಮುಗಾಲ್ ಉಂಡು ಸೊ ಅಂಚಾದ ಎಂಕಲ್ನ ರೂಮ್ ಫುಲ್ಲು ಕತ್ತಲೆ ಅದು ಬೈಯದ ಲೆಕ್ಕ ಆತುಂಡು ಎಂಕಂತೂ ಮಸ್ತ್ ಖುಷಿ ಆವೊಂದುಂಡು ಈ ಕತ್ತಲೆ ತೂವರೆ ಇನಿ ತನಿಷಿಗೂ ಹಾಲಿಡೇ ಆಯಗ್ ಹಾಲಿಡೇ ಇತ್ತುಂಡ ಆಯ್ದಾದಕ್ಕೇನುವೆ ನಿಕಲಿಗೆ ಗೊತ್ತುಂಡು ಅಮ್ಮ ಪ್ಲೀಸ್ ಬಟಾಟೆ ದಾದಂಡಲ ಮಲ್ಪುಲೆ ಕೇನುವೆ ಎಂಕಲ ಮನಸ್ಸು ಆಡೇನಿ ಫ್ರೆಂಚ್ ಫ್ರೈಸ್ ತಿನ್ಕ ಅಂದು ಸೊ ಅದು ರೆಡಿ ಮಲ್ತಿದೆ ಡೀಪ್ ಫ್ರೈ ಮಲ್ತಿನತ್ತು ಚೂರು ಎಣ್ಣೆಡೆ ಮಲ್ತೀನಿ ಬಟ್ ಆಂಡಲ ಎಣ್ಣೆ ಜಾಸ್ತಿ ಉಂಡಂದು ಫೀಲ್ ಆಂಡು ಸೊ ಅದು ಯೂಸಿಂಗ್ ಟಿಶ್ಯೂ ಬಲೆ ಅವರ ವಾಲ್ಯೂಮ್ ಕಡಿಮೆ ಕೊರ್ಲೆಗೆ ಮುಲ್ಪಡ್ದೆ ಓಕೆ ಗುಡ್ ಬಾಯ್ ಇತ್ತಕೇನ್ಲಿ ನಾವು ಕ್ವಶನ್ ಕೇಳಲೆ ಅನ್ ಪನ್ಪೆ ಆಯ್ತಾ ಉಲಾಯ್ ಉಂಡು ಫಿಂಗರ್ ಚಿಪ್ಸ್ ಪೂರ ದಾಯ್ ಗೊತ್ತು ನೆಂಚ ಪಾಡ್ದಿನಿ ಎಣ್ಣೆ ಚೂರೆ ಪಾಡ್ದಿನಿ ಆಂಡಲ ಅವು ಎಣ್ಣೆ ಆಂಡಲೆ ಐಕ್ ಹೆಲ್ತ್ ಗೆಡ್ಡೆ ಎತ್ತು ಬೇಯ್ದು ದಾದ ತುಪ್ಪುನು ಐಕ್ ಎಣ್ಣೆ ಪೋರೆ ಬೋಡಾದಲ್ಲಿ ಇಂಚ ಟಿಶ್ಯೂ ಮಲ್ತಿದಿನತ್ತು ಟಿಶ್ಯೂ ಪಾಡ್ದಿನಿ ಇತ್ತೇನೆ ತಿನ್ಪನ ಐಕ್ ಉಪ್ಪು ಖಾರ ಪಾಡ್ವೆ ಆನ್ಸರ್ ಇಟ್ಟು ಉಂತು ಪಾಡ್ವೆ ಉಂತು ಚಾಲೆಂಜ್ ಅಂಚನೆ ತಿನ್ನುವೆ ಬೋಡಣ್ಣ ಆತ ಇಷ್ಟ ಆಯ್ಗ ಪೊಟ್ಯಾಟೋದ ಟೇಸ್ಟ್ ಎಡ್ಡೆ ಚಪ್ಪೆಲ್ಲ ತಿನ್ನೋಳಿ ತುದೈತೆ ಎಣ್ಣೆ ಪೂಂಡು ಅಂತ ಒಂಚೂರು ದೆಪ್ಪೆ ಪಿರ ಒಂದು ನೆಕ್ಸ್ಟ್ ಡೇ ಪಂಡ ಫ್ರೈಡೇ ಕಾಂಡೆ ಬಟ್ ಥರ್ಸ್ಡೇ ಬೈಯ ಇಂಕುಲ್ ಓ ಮೂವಿಗೆ ಪೋಯ್ನಿ ತೂಯರತಿ ಫೈನಲಿ ಸರ್ಕಸ್ ತೂಯಾನು ಹಲೋ ಗುಡ್ ಮಾರ್ನಿಂಗ್ ಇಟ್ಸ್ ಅ ವೆರಿ ಬ್ಯೂಟಿಫುಲ್ ಆಯ್ನ ಫ್ರೈಡೇ ಇನಿ ಒಂಚೂರು ಬರ್ಸನೇ ಇತ್ತು ರಡ್ಡು ದಿನ ಹೊಡೆದಿಜ್ಜಿ ದೊಂಬು ಪನ್ಪುನ ತೂತಿನೇ ಇಜ್ಜಿನ ಒಂಚೂರು ಸೂರ್ಯ ದೇವಿರು ಬೈದಿರು ಆಂಡ ನಂಬಿಕೆ ಇಜ್ಜಿಂಕ್ ದಯಪಂಡ ಪಿರ ಮೋಡ ಒಂಚೂರು ಇತ್ತೆ ಒಂಚೂರು ಸೂರ್ಯದೇವಿಯರು ದೆಂಗಿತ್ಕೊಂಡಿನ ಲೆಕ್ಕ ಉಂಡು ನಾನು ಒಂಚೂರು ಕೊಡ್ತು ಬರ್ತಿನ ಎಲ್ಲ ಸಾಧ್ಯತೆಗಳು ಲಕ್ಷಣಗಳು ಉಂಟು ಬೈ ದ ವೇ ಆನಿಕಲಿಗೆ ಒಂದು ಮಂಗಳೂರು ಕನ್ನಡ ವ್ಲಾಗ್ ಮಲ್ಪಲೆ ಅಂತ ಅಂತಾರತ್ತೆ ಕೆಲವದಕ್ಕೂ ಸೊ ಮಲ್ಪೆ ಒಂಜಿ ವ್ಲಾಗ್ ಅವೆ ನೆಕ್ಸ್ಟ್ ಅನ್ಪಂದಿತ್ತೆ ನೆಕ್ಸ್ಟ್ ವ್ಲಾಗ್ ವಿಲ್ ಬಿ ಇನ್ ಮಂಗಳೂರು ಕನ್ನಡ ಫಾರ್ ಶೋರ್ ಓಕೆ ಸರ್ಕಸ್ ಮೂವಿ ಫೈನಲಿ ತೂಯೆ ಎಂಕ್ ಸರ್ಕಸ್ ಮೂವಿ ರಿಲೀಸ್ ಆಯ್ನ ಒಂಜಿ ವಾರದೊಳಗೆ ತೂವೋಡು ಪನ್ಪುನ ಒಂಜಿ ಉಂದಿತ್ತು ಆಸೆ ಇತ್ತು ದಯಪಂಡ ಅರ್ಧ ರಡ್ಡು ವೀಡಿಯೋಡ್ಲ ತೂದಿತ್ತೆ ರೂಪೇಶ್ ಶೆಟ್ಟಿ ಪಂದಿತ್ತೇರು ಮೂವಿ ರಿಲೀಸ್ ಆಯ್ನ 1 ವೀಕ್ದೊಳಗೆ ತೂಲೆ ಅವು ಅಣ್ಣ ಕಲೆ ಯೂಸ್ ಆಪುಂಡು ಯಾರಿಗೆ ಯೂಸ್ ಆಪುಂಡು ಸೊ ಅಂಚದು 1 ವೀಕ್ದೊಳಗೆ ತೂವೋಡು ಸರ್ಕಸ್ ಮೂವಿ ಅಂದಿತ್ತು ಫೈನಲಿ ಆ ಪೂಜೆಯನ್ನು ಎನ್ನದಿತ್ತೆ ವರ್ಷ ಬರ್ತದ ಇಜ್ಜಿ ಆ ಪೂಜೆಯನ್ನು ಎನ್ನದಿತ್ತೆ 1 ವೀಕ್ದೊಳಗೆ ಮೇ ಬಿ ಸ್ಯಾಟರ್ಡೆ ಸಂಡೇ ಆಪುನ ಅಂದು ಈ ಫ್ರೈಡೇಗೆ 1 ವೀಕ್ ಆಪುನತ್ತೆ ರಿಲೀಸ್ ಆಗಿ ಈ ವೀಕ್ 1 ವೀಕ್ ಆಪುನು ಸಡನ್ ಅದು ಎಂಚನ ಒಂಜಿ ಕೋಡೆ ರಜೆ ಇತ್ತು ಮತ್ತೆ ಗೌರ್ಮೆಂಟ್ ಹಾಲಿಡೇ ಸೊ ಅಂಚಾದು ಈ ಹಾಲಿಡೇ ಯೂಸ್ ಆಂಡು ಸರ್ಕಸ್ ಮೂವಿ ಪೋದು ತೂಯ ನಿಕುಲ ಪೋತುಳೆ ತುಳು ಮೂವೀಸ್ನ ನಮಾನೇ ತೂವೋಡು ತುಳು ತಕುಲೇ ತೂವೋಡು ಬೇತೆ ಭಾಷೆದ ಕೂತುವರೆ ಸಾಧ್ಯ ಇಜ್ಜಿ ಅರ್ಥ ಆಪುಜಿ ಸೊ ಅಂಚಾದು ಎಲ್ಲ ಎಲ್ಲಡ್ಕೊಳ್ಳೋಜಿ ಬೇಗ ಪೋದು ಸರ್ಕಸ್ ಮೂವಿ ತೂವೊಂದು ಬಲೆ ಬೊಕ್ಕ ತೆಲ್ಪರೆ ತಿಕ್ಕುಡು ಅರವಿಂದ್ ಬೋಳರ್ ಸರ್ನ ಕಾಮಿಡಿ ಸೂಪರ್ ಆದುಂಡು ಮೂವಿಡು ಎಂಚ ಕಾಮಿಡಿ ಮಲ್ದಿರ್ಪಂಡ ಫಸ್ಟ್ ಆಫ್ ಆಲ್ ಆರ್ನ ಸ್ವರ ಕೇಂದಾನೆ ಅರೇನು ತೂನನೇ ತೆಲುಕೆ ಬರೋದು ಪುಣೆಕ್ ಬೊಕ್ಕ ಅರ್ಧಲ ಪಾತ್ರಡೊಂದು ಜಡ್ಜಸ್ ಬತ್ತದ ಇಂಚ ಅರವಿಂದ್ ಬೋಳಾರ್ ವಾಮಂಜೂರ್ ಪೂರ ಬತ್ತದುಂತು ಸ್ಪೆಷಲಿ ಅರವಿಂದ್ ಬೋಳಾರ್ ಸರ್ ಅಕ್ಕಳು ಪೂರ ಬತ್ತದು ಉಂಟು ನಾನೇ ಕಲೆ ತೆಲುಕೆ ಬರೋದು ಪುಣ ನನ್ನ ಡೈಲಾಗ್ಸ್ ಪಂಡಕ್ಕೆ ಏನು ನಾನೇ ಬೊಚ್ಚಿ ಅತ್ತು ಯಾನ್ ಇನ್ನೂ ನೆಂಕು ಕೊಡು ಮೂವಿ ತುನಗ ಯಾನ್ ಮಾತಿರೇನ ಅಬ್ಸರ್ವ್ ಮಲ್ತೊಂದಿತ್ತೆ ಎನ್ನ ಲೆಫ್ಟ್ ಎನ್ನ ಹಸ್ಬೆಂಡ್ ಶಬ್ದ ಜಂದೆ ತಿಳ್ತೊಂದಿಲ್ಲ ಕಾಲಿ ಇಂಚ
ಬರಿಟೇನ ಮದ್ರಿಲ್ಲ ಮಮ್ಮಿ ಆರ್ಲ ಜೋರು ತಿಳ್ತೊಂದುಲ್ಲೆ ಅಂಚಿಡು ತನಿಷ್ ಆಯ್ಲ ತಿಳ್ತೊಂದುಲ್ಲೆ ಏನ ಹಸ್ಬೆಂಡ್ನ ಬರಿಟ್ ಒಂಜಿ ಅಂಕಲ್ ಕುಲ್ದಿತ್ತೀರ ಆರಂತೂ ವಾ ತೆಲ್ಪುನು ಎದುರ್ದಾರ ಓದಕ್ಕಲು ಎಂಕಲ್ ಎದುರಿತ್ತಿನ ಪೂರ ತೆಲ್ಪುನೇ ಬೇಲೆ ಅಕ್ಕಲೆ ಜೋ ಅಕ್ಕ ಎಂಕ ಮೂವಿ ತುತ್ತು ತೆಲ್ಪೊಡ ಮೊಕಲೇನು ತುತ್ತು ತೆಲ್ಪೊಡ ಗೊತ್ತಾವಂದಿಜ್ಜಿ ಎಂಕ ಒಂದು ಪೂರ ಕೆಲವೊಂದು ತುಂಡ ಮಸ್ತ್ ಫನ್ನಿ ತೋಜುನು ಎಂಕ ಮೂವಿ ಡೈಲಾಗ್ ಇಲ್ಲ ತೆಲ್ಕೆ ಬರ್ಪುನು ಇಂಚು ಜನಕಲೆಲ್ಲ ತುದು ನನ್ನಲ್ಲೂ ತೆಲ್ಕೆ ಬರೋದು ಇಟ್ ವಾಸ್ ವೆರಿ ಫನ್ನಿ ಸೊ ಮಿಸ್ ಮಾಡ್ಕೊಚ್ಚಿ ಸರ್ಕಸ್ ಮೂವಿ ಪೊತ್ತುಲೆ ಕಾಮಿಡಿ ಪೂರ ಶೋಕೊಂಡು ಓಕೆನಾ ಸೊ ಸ್ಟೋರಿ ಪೂರ ದಾಲೆ ಪನ್ಪುಜಿ ನಿಕುಲೆ ಗೊತ್ತುಲೆ ಆ್ಯಂಡ್ ದಟ್ಸ್ ಆಲ್ ಈ ವಿಡಿಯೋ ನಾನು ಇಡೆಗೆ ಏನು ಮಾಡ್ತದೆ ಲಿಂಕ್ಗೆಲ್ಲ ವಿರ್ಕು ಪೂರ ಕೊಡೆ ತೆಲ್ತೊಂದಿತ್ತಿನ ನನ್ನೆಲ್ಲ ಕಣ್ಣೆ ದುಡ್ಡು ಬರೋದು ನಂಗೆ ಸತ್ಯ ಕೊಡೆ ಮಸ್ತ್ ಫನ್ನಿ ಆದಿತ್ತು నాకు తెలుపు నచ్చునాక ఓకే ఎనీవేస్ ఈ వీడియో నీడಗೆ ಏನು ಮನ್ಪೆ ಖುಷಿ ಆಂಡೆಂದಿವೆ ಇನ್ನಿತ ವ್ಲಾಗ್ಲ ಪ್ಲೀಸ್ ಯಾ ಶೇರ್ ಮನ್ಪುಲೇನ ವೀಡಿಯೋನು ಒರಾನೆ ಮಸ್ತ್ ಕೆಲವೊಂದು ವೀಡಿಯೋಸ್ ಮಸ್ತ್ ಜನ ತೂಪರು ಕೆಲವರು ತೂಪುನೇ ಜಿ ಎಂಕ್ ಮಂಡಿಡ್ ಬಲ್ಪುಂಡು ಅರೆ ದಾದ ಮುಕ್ಕುಲು ಕೆಲವೊಂಜಿ ತೂಪೇರು ಕೆಲವೊಂಜಿ ತೂಪು ಜೇರು ఇంక అర్థం ఉంది జీ అని నేను బ్లాగ్ మన్పొడు ఓకే ఎనీవేస్ లెట్ మీ అండ్ థ్యాంక్ యూ సో మచ్ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನ ಅದು ಬೇಗ ಬುಕ್ಕೊಂಜಿ ಪೊಸತ್ ಆಯ್ನ ವೀಡಿಯೋ ಟೇಕ್ ಕೇರ್ ಮಾತಾಡ ಸರ್ಕಸ್ ಮೂವಿ ಪೋತು ಬಾಯ್ ಟೇಕ್ ಕೇರ್